ದೇವರೇ ಕುಂದುದೇದ ಎಂಚ ಐನೂರು ಸರಿ ಬಗ್ಗಲ ಇರ್ತಿರ್ತು ಪೇರು ಓ ಎಂಕೆ ಏತು ಕಲಾಟ మన ಗಂಡನಿ ಉಡೆದಿಗೆ ಉಡೆದಿಗೆ ಒಂಜಿ ಪೇರು ಕೊರ್ಪುನ ಎಟ್ಟೆ ಪುನ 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 ಸಂತೋಷಡು ಸ್ಪೀಕರ್ ಮಾಡ್ತಾರೆ ಸ್ಪೀಕರ್ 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 ಪರೋಡ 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 ಉಗಿಲ ಉಗಿಲ ಚೆಲ್ಲ ಚೆಲ್ಲ ಉಪ್ಪಿ ಆತ ಅನುಮಾನ ಇರ್ತದೆ ಬರದ್ರೆ ಈ ಕೊರೋನಾಗ ಪ್ರತಿಯೊಂದು ಇಟ್ಲೆ ಹೆಂಗ ಅನುಮಾನ ನಾಳೆ ಬರೋದು ಸೈಪಣ ಬರೋದು ಸೈಪ ಎಂತ ಸೈಪುಂಡು ಪೇರು ಬಂದ ಸೈಪರಿ ಪೇರು ಬರಲ್ಲ ಸೈಪುಜಿಂದ ಎಕ್ಕಲ ಗೊತ್ತುಂಡು ಅಂಡ ವಿಷ ಬರಂಡ ಸೈಪುಂಡ ಇಚ್ಚ ಐಕ ವಿಷ ಪಡದೆ ಪರ್ಪಂಡ ಪರ್ರೆ ಪೋಪಂಡ ಪೋ ಎಂಕ ಅಂದಾಜು ಆತನು ಎಂಕ ಒಂಜಿ ವಾರದ ಕೊಂಚ ಎಲ್ಲಿ ಅನುಮಾನ ಉಂಟು ಉಡಾಲ ತಿಕ್ಕನಾಡೆ ಮುಟ್ಟ ಎನ್ನ ಅಗತ್ಯ ಇತ್ತಿದೆ ಅಪಗೊಂಚೂರಿ ಅನ್ ಪೊರ್ಲು ಇತ್ತೆ ಇತ್ತೆ ಮೋನೆಡ್ ಒಂಚೂರು ನೆರಿಬೋದು ಏತು ಪತ್ತ ಅಂತಲ್ಲ ಪತ್ತು ಓಹೋ ಸಾಸ ಎಂಟು ಕೊಡ್ಚಿ ಮುಂದೆ ಪಾತೊಂಡ್ಲೆ ಮುಂದೆ ಕೊರ್ಪೆ ಪಾತೊಂಡ್ಲೆ ಕೊರ್ಪೆ. ನಮಸ್ಕಾರ ನಮಸ್ಕಾರ. ನಿನ್ನ ಕಾರು ಬೋರ್ಡನ್ನ ಪತ್ತೆ ಮಾರ ಇದೆ ಎಂಕೆ ಒಂಜಿ ಕೈ ಉಂಡು ಪಿರವಡು ನಾನು ಅವೇ ಬನ್ನಿ ನಿನ್ನ ಕೈ ಪೊಲ್ಪೆ ಕೈ ಏರುವುದು ಗೊತ್ತು ನನಗೆ ಸಾವಿತ್ರಕ್ಕ ಸಾವಿತ್ರಿ ಪನ್ಪೆ ಈ ಪೇರು ನಿಕ್ಕಲತ್ತು ಎಂಕಲತ್ತು ಇದನ್ನು ಪರೋಡಾಯಿ ನಂಚಿನ ವ್ಯಕ್ತಿ ಬೇತನೇ ಇಲ್ಲ ಆರೇ ಸುಬ್ರಾಯ ಭಟ್ಟಿ ಸುಬ್ರಾಯ ಭಟ್ರಿಗೆ ಬೋದು ಈ ಪೇರು ನೀ ಕೊಲು ಭಟ್ರ ಲಗಾಡಿ ಹೋಯ್ ನಡೆದಕ್ಕ ಆ ಜಾಗೆ ಬದುಕು ಭಾಗ್ಯ ಪುರ ಸಾವಿತ್ರಿ ಕಗತಿಕೊಂಡು ಅಂದು ಅಂಗವಿಕಲೆ ಬಾಲಕಿ ಅಂದು ಐನು ನಮ್ಮ ಕಿರ್ಪುಣ ಸರಿಯಾ ಇರ್ಲ ಒಂಜಿ ನರಮನೆ ಆ ಕೆರ್ನಂದೆ ಬತ್ತಗ ಆ ಕೊಂಜೋಗ ದಾದ ಲಾಭಂಡು ತಿಕ್ಕೊಂಡು ತಿಕ್ಕೊಂಡು ಕೊಂಜೋಗ ತಿಕ್ಕಾರೆ ಈರೆಗೆ ದಾದ ಲಾಭಂಡು ಒಂಜೆ ಇಡೀ ತಿಕ್ಕಲಾಗ ಅರ್ಧ ಅಂಕ ಕೊರ್ಪೆ ಅಂತೆ ಈರೆಗೆ ಅರ್ಧ ತಿಕ್ಕಾರೆ ಎಂಕದಾದಂಡು ಎಂಕ ಅರ್ಧ ತಿಕ್ಕಂಡು ಐದು ಅರ್ಧ ನಿಕ್ಕ ಕೊರ್ಪೆ ಈರ ಇಡೀ ತಿಕ್ಕಂಡನೆ ಆಯ್ತು ಪರಿಮಳ ಸಮೇತ ಬರ್ತೀನಿ ನಾನು ಅರ್ಧ ಅರ್ಧ ಅಂದ್ರೆ ಯಾನು ಕಂಡನೆ ಅಂದ ಇಬ್ಬರ ಐವತ್ತು ಕೂತಲ್ಲೇ ಗೊತ್ತಿದೆ ಒಂಜಿ ಮಂಡೆ ಮುಚ್ಚಲ್ದಲ್ಲ ಅಂತ ಅದು ಬೇರೆ ಬರ್ತದಲ್ಲ ಒಂದು ಖಂಡನೆ ಬಣ್ಣ ಪಾತ್ರ ಖಂಡನೆಯ ಪಾತ್ರವನ್ನು ಬಿಡಿದ್ಯಾಲ ಗಂಟು ನಡತನ ದಾನೆ ಹಾಕುದು ಗೋಪಾಲ್ಗೆ ಗೊತ್ತಾಡದ ಇಂದಲೇ ಕೊರು ಏನು ಪಪ್ಪೇವ ಬಂಡಿ ಬೇಲೆ ಶಬಾ.